ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 15/16/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುವನ. ಮಧುರ ಜೋಕ್ಲೆ ನಿಗುಲಿತ್ತೆ ಆತ್ಮಿಕ ಬಾಬನ ಮೂಲಕ ಆತ್ಮಿಕ ವ್ಯಾಯಾಮವನ್ನು ಕಲ್ತೊಂದುಳ್ಳರು. ಈ ವ್ಯಾಯಾಮರದೆ ಮುಕ್ತಿಧಾಮ ಶಾಂತಿಧಾಮಗೂ ಬಿದರ್ದು ಹೋಗರು. ಪ್ರಶ್ನೆ: ಬಾಬಾ ಜೋಕ್ಲೆಗೆ ಪುರುಷಾರ್ಥ ಮಲ್ಪೊಂದುಲ್ಲೆರು. ಅಂಡ ಜೋಕುಲು ಪಾತೆರಡು ಮಸ್ತ್ ಸ್ಟ್ರಿಕ್ಟ್ ಉಪ್ಪಡಾಪುಂಡು. ಉತ್ತರ: ಪರತ್ ಪ್ರಪಂಚಗೂ ಸೂಬೂರುನ ಸುರುಕೆ ತಯಾರಲೆ ನಿಗ್ಲಿನ ಆತ್ಮ ಅಂದ ತಿಳಿದು ಬಾಬನ ನೆನಪಿಡಿತದು. ಬಾಬಾಡದು ಸಂಪೂರ್ಣ ಆಸ್ತಿನು ದೆತೊನ್ನೆಟ್ಟು ಮಸ್ತ್ ಕಟ್ಟುಂಟಾದ ಉಪ್ಪಡಾಪುಂಡು. ಅನ್ನುತ್ತೀರ್ಣೆರವಲ್ಲಿ ಎಂಚ ಆ ವಿದ್ಯಾರ್ಥಿಗಳು ಅನ್ನುತ್ತೀರ್ಣೆರಡ ಪಶ್ಚಾತ್ತಾಪ ಪಡೆಪರು. ಎಂಕ್ಲವು ಇಡೀ ವರ್ಷ ವ್ಯರ್ಥವಾದ ಕೊಂಡು ಬಂದು ತೆರೆಯುವರು. ಕೆಲವರಂತೂ ಓದಂದೆತ್ತಂಡ ಎಂಚಿನ ಪಂದು ಪನ್ಪೆರು. ಅಂಡ ನಿಕುಲು ಇಂದೆಟ್ಟು ಮಸ್ತ್ ಬಿಗಿಯಾದುಪ್ಪಡು. ಶಿಕ್ಷಕರು ಟು ಲೇಟ್ ಬಂದು ಪನ್ಪುರಂಚಾಯರವಲ್ಲಿ. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಪಾಠಶಾಲೆಡು ಆದೇಶ ಕೊರ್ಪೇರು. ಅತ್ತಂಡೆ ರೀತಿ ಪನೊಲಿ ಜೋಕ್ಲೆಗೆ ವ್ಯಾಯಾಮವನ್ನು ಕಲ್ಪವಿರು. ಎಂಚ ಶಿಕ್ಷಕರು ಆದೇಶ ಕೊರ್ಪೇರು. ಅಂಚನೆ ವ್ಯಾಯಾಮವನ್ನು ಕಲ್ಪವಿರತ್ತೆ. ಈ ಆತ್ಮಿಕ ಬಾಬಲ ಸಹ ಜೋಕ್ಲೆಗೆ ಡೈರೆಕ್ಟ್ ಪನ್ಪೇರು. ಎಂಚಿನ ಪನ್ಪೇರು ಮನ್ಮನ ಭಾವ. ಎಂಚ ಅಕಲು ಅಟೆನ್ಷನ್ ಪ್ಲೀಸ್ ಬಂದು ಪನ್ಪೇರು. ಅಂಚನೆ ಬಾಬಾ ಪನ್ಪೇರು ಮನ್ಮನ ಭಾವ. ಇದು ಎಂಚ ಪ್ರತಿಯೊರ್ಲ ತಮ್ಮ ಮಿತ್ತು ಕೃಪೆ ತೊಜ್ಪಂಡ ಪಂಡ ಕೃಪೆ ತೊಜ್ಪಾಯಿನ್ ಲೆಕ್ಕ. ಬಾಬಾ ತೆರಿಪೇರು ಜೋಕ್ಲಿ ಏನನ್ನು ಒರಿಯನ ನೆನಪು ಮಲ್ಪಲೆ ಅಶರೀರಿಯಾಲೆ. ಈ ಆತ್ಮಿಕ ವ್ಯಾಯಾಮನು ಆತ್ಮನಿಗೆ ಆತ್ಮಿಕ ಬಾಬನೆ ಕಲ್ಪವಿರು. ಆರು ಪರಮ ಶಿಕ್ಷಕ ಆದುಲ್ಲಿರು. ನಿಗ್ಲು ಮಾತೆರ್ಲ ಉಪಾಧ್ಯಾಯರು ಆದುಲ್ಲಿರು. ನಿಗ್ಲು ಸಹ ಮಾತೆರಗ್ಲ ಪನ್ಪರು. ನಿಕ್ಲೇನು ಆತ್ಮ ಬಂದತಿರಲಿ. ಬಾಬನು ನೆನಪು ಮಲ್ಪಲೆ ದೇಹಿಯ ಅಭಿಮಾನಿ ಭಾವ ಮನ್ಮನ ಭಾವದ ಅರ್ಥಲ ಇಂದು ಯಾದುಂಡು. ಬಾಬಾ ಜೋಕುಲ ಕಲ್ಯಾಣಕ್ಕಾದ ಸಲಹೆ ಕೊರ್ಪೇರು. ತಾನು 2 ದಂಡಲ ಕಲ್ತಿಸಿ ಬೊಕ ಮಾತ ಶಿಕ್ಷಕರು ಸ್ವಯಂ ಕಲ್ತದ್ದು 5 ಬೊಕ್ಕ ಕಲ್ಪವಿರು. ಆಂಡೆ ಶಿಕ್ಷಕರು ಓವೇ ಶಾಲೆಡು ಓದುದು ಕಲ್ತಿಚೇರು. ಬೇರೆ ಕೇವಲ ಕಲ್ಪದ ಕೊರ್ಪೇರು. ಯಾನು ನಿಕ್ಲ ಆತ್ಮಲೆಗೂ ಆತ್ಮಿಕ ವ್ಯಾಯಾಮನ ಕಲ್ಪವಾಗಿ ಬಂದು ಅಂಪೇರು. ಆಕಳು ಮಾತೆರ್ಲ ದೈಹಿಕ ಜೋಕ್ಲಿಗೆ ದೈಹಿಕ ವ್ಯಾಯಾಮನ ಕಲ್ಪವಿರು. ಆಕಳು ವ್ಯಾಯಾಮನು ಶರೀರದೇ ಮಲ್ಪೋಡಾಪುಂಡು ಶರೀರದ ಪಾತ್ರ ಹೆಚ್ಚಿ. ಬಾಬಾ ತೆರಿಪೇರು ಎಂಕ್ ಓಬಿ ಶರೀರ ಇಜ್ಜಿ ಯಾನಂತೂ ವ್ಯಾಯಾಮನು ಕಲ್ಪೆ ಸಲಹೆ ಕೊರ್ಪೆ ಏನಡ ವ್ಯಾಯಾಮನು ಕಲ್ಪವನ ಪಾತ್ರ ಡ್ರಾಮಾನ್ಸರ ಅಡಕವಾದುಂಡು. ಸರ್ವಿಸ್ ಅಡಕವಾದುಂಡು. ವ್ಯಾಯಾಮನು ಕಲ್ಪೆರಗಾದೆ ಬರ್ಪೆ. ನಿಗಲು ತಮೋ ಪ್ರಧಾನ ಇರದು ಸತೋ ಪ್ರಧಾನ ಅವಡಾಪುಂಡು. ಇಂದು ಮಸ್ತು ಸಹಜವಾದುಂಡು. ಏನಿದ ಚಿತ್ರ ನಿಕಲ ಬುದ್ಧಿಡುಂಡು. ಎಂಚ 84 ಜನ್ಮದ ಚಕ್ರನು ತಿರ್ಗುದು ತಿರ್ತು ಜೈದ ನಿಗಲಿತ್ತೆ ಪಿರ ತಿರುಗದು ಬೋರ್ಡು ಬಂದು ಬಾಬಾ ತಿರುಪೇರು. ಈ ರೀತಿ ಬೇತೆರ್ಲ ತಮ್ಮ ಅನುಯಾಯಿಗಳಿಗೂ ಅತ್ತನ ವಿದ್ಯಾರ್ಥಿಗಳಿಗೂ ಹೇ ಆತ್ಮಿಕ ಜೋಕುಲೆ ಇತ್ತೆ ಪಿರ ತಿರುಗದು ಬೋರ್ಡು ಪಂಪನ ಪಾತ್ರವನ್ನು ತಿರುಪೋಚರು. ಆತ್ಮಿಕ ಬಾಬನ ವಿನಃ ಬೇತೆರ್ಲ ಈ ರೀತಿ ತಿರುಪೇರು ಸಾಧ್ಯಚಿ ಜೋಕ್ಲೆ ತೆರಿಗುಂಡು. ಎಂಕುಳಿತ್ತೆ ಪಿರ ತಿರುಗದು ಬೋಡಾಪು. ಈ ಪ್ರಪಂಚನಿತ್ತೆ ತಮೋ ಪ್ರಧಾನ ಆದುಂಡು. ಎಂಕುಲು ಸತೋ ಪ್ರಧಾನ ಪ್ರಪಂಚದ ಮಾಲೀಕ ಆದುಲ್ಲ. 5/84 ಜನ್ಮದ ಚಕ್ರವನ್ನು ತಿರುಗುದು ತಮೋ ಪ್ರಧಾನ ಪ್ರಪಂಚದ ಮಾಲೀಕ ಆದುಲ್ಲ. ಮುಲ್ಪ ದುಃಖನೇ ದುಃಖ ಉಂಡು. ಬಾಬಾಗ ದುಃಖ ಹರ್ತ ಸುಖ ಕರ್ತ ಬಂದು ಬಂದರು. ಪಂಡ ತಮೋ ಪ್ರಧಾನ ಇರ್ತ ಸತೋ ಪ್ರಧಾನ ಆದ ಬಂದರು. ಒರಿಯೇ ಬಾಬಾ ಆದುಲ್ಲಿರು. ನಿಗ್ಲು ಜೋಕ್ಲು ತೆರೆಯೊಂದರ ಎಂಕ್ಲು ಮಸ್ತ್ ಸುಖನು ತೂತ. ಎಂಚ ರಾಜ್ಯ ಭಾರ ಮಲ್ತ ಪನ್ಪುನವು ನೆನಪಿಚ್ಚಿ ಅಂಡ ಗುರಿ ಧ್ಯೇಯ ಎದುರುಡುಂಡು. ಸ್ವರ್ಗ ಪೂತ ಉದ್ಯಾನವನದುಂಡು. ಎಂಕ್ಲಿತ್ತ ಮುಳ್ಳುರ್ದು ಪೂವಾವುದಿಲ್ಲ. ಎಂಚ ನಿಶ್ಚಯ ದೀಪನವು ಬಂದು ನಿಕಲು ಪಂಪಿಚರು. ಒಂಜು ವೇಳೆ ಸಂಶಯ ಇತ್ತಂಡ ವಿನಾಶಾಂತಿ ಆಪರು. ಶಾಲೆರ್ದು ಹೆಜ್ಜೆಯನ್ನು ಪಿದೈದು ಎತ್ತೆರಡ ವಿದ್ಯಾಭ್ಯಾಸ ಉಂಟು ಹೋಗುಂಡು. ಪದವಿಲ ವಿನಾಶ ಆಪುಂಡು. ಮಸ್ತ್ ನಷ್ಟ ಆಪುಂಡು. ಪಂಡ ಆಕಲು ಪ್ರಜೆಕ್ಲೆಡ್ಲ ಕಡಿಮೆ ಪದವಿಯನ್ನು ಪಡೆಪೇರು. ಮೂಲ ಪಾತ್ರ ಸತೋ ಪ್ರಧಾನ ಪೂಜ್ಯ ದೇವಿ ದೇವತೆ ಅವಡಾಪುಂಡು.
ಇತ್ತೆಂತೂ ದೇವತೆಲತ್ತು ನಿಗಲು ಬ್ರಾಹ್ಮಣರಿಗೆ ತಿಳುವಳಿಕೆ ಬೈತು. ಬ್ರಾಹ್ಮಣರೇ ಬತ್ತದು ಬಾಬರ್ದಿ ಡ್ರಿಲ್ ಕಲ್ಪವಿರು. ಉಲೈಗೆ ಖುಷಿಲ ಉಪ್ಪುಂಡು ಈ ವಿದ್ಯೆ ಮಸ್ತ್ ಇಷ್ಟಾಪುಣತ್ತೆ ಭಗವನ್ ವಶವಾದುಂಡು. ಭಲೆ ಅಕಲು ಕೃಷ್ಣನ ಉದಾಹರಣೆ ಪಾಡ್ದರಂಡ ನಿಕಲು ತೆರಿಯುಂದರು. ಕೃಷ್ಣ ಈ ರೀತಿ ಡ್ರಿಲ್ ಕಲ್ಪೈಜಿ నేను ಬಾಬನೇ ಕಲ್ಪವಿರು. ಕೃಷ್ಣನ ಆತ್ಮಲ ಸಹ ಬೇತೆ ನಾಮರೂಪನು ಧಾರಣ ಮಲ್ತೊಂದು ಈತೆ ತಮೋ ಪ್ರಧಾನ ಆದುಂಡು. ಆತ್ಮಗುಲ ಸಹ ಬಾಬಾ ರಾಜಯೋಗನು ಕಲ್ಪವಿರು. ಅನ್ನ ಬಾಬಾ ಏರೆಡ್ದಲ ಕಲ್ಪುಜಿರು ఒక మాతెర్ల ఎర్రదాండల అవశ్యవత కల్పేరు. ఆండ మీరు కల్పవనంచిన ఆత్మిక బాబాదులేరు. అరణికలేక కల్పవిరు కూడా నికులు ಬೇತಕ್ಲೆ ಕಲ್ಪದು ಕೊಡ್ತಾರೆ. ನಿಕುಲು 84 ಜನ್ಮವನ್ನು ಪಡೆದು ಪತಿತಾದುಲ್ಲರು ಇತ್ತೆ ಕೂಡ ಪಾವನ ಅವಡಪ್ಪನು ಐ ಕಾದು ಆತ್ಮಿಕ ಬಾಬನ ನೆನಪು ಮಲ್ಪಲೆ ಭಕ್ತಿ ಮಾರ್ಗೋಡು ನಿಕುಲು ಹೇ ಪತಿತ ಪಾವನ ಪಂದ ಪನ್ನೊಂದು ಬೈದರು. ಇತ್ತೆಲ್ಲ ಸಹ ನಿಕುಲು ಒಲ್ಪಾಂಡಲ ಪೋಲೆ ಪೋದುತೂಲಿ ನಿಕುಲು ರಾಜ ಋಷಿಕುಲತ್ತೆ ಒಲ್ಪಬೋಡನ್ನೆಲ್ಲ ತಿರುಗೋಲಿ ನಿಕ್ಲಿಗೆ ಹೂವೆ ಬಂಧನ ಇಜ್ಜಿ ನಿಕ್ಲಿಗೆ ನಿಶ್ಚಯ ಉಂಡು ಬೇಹದ್ದದ ಬಾಬಾ ಇಂಕಲ ಸೇವೆಗಾದ ಬೈದ್ಯರು ಐದವರ ಬಾಬಾ ಜೋಕ್ಲಿರ್ದು ವಿದ್ಯೆದ ಸುಲ್ಕೊನು ಇಂಚದೆ ತುನೇರು. ಇಂಚ ಶಿಕ್ಷಕನ ಜೋಕುಲು ಅವೇ ಶಾಲೆಡು ಓದೊಂದು ಇತ್ತೆರಡು ಆಕ್ಲಿಗೂ ಧರ್ಮಗೆ ಓದವಿರುತ್ತೆ. ಅಂಚನೆ ಬಾಬಲ ಸಹ ಉಚಿತವಾದ ಪಂಡ ಧರ್ಮಗೆ ಓದವಿರು. ಐದವರ ಇಂಕುಲು ಮಾತೆಲ್ಲ ಬಾಬಾಗ ಕೊರ್ಪ ಬಂದ ನಿಕುಲು ತೆರೆಯೋರ್ಚಿ ಇದು ಫೀಸ್ ಇಜ್ಜತನ ಸುಲ್ಕ ಇಜ್ಜಿ ವಾಸ್ತವಡು ನಿಕುಲು ಬಾಬಾಗ ಕೊರ್ಪುಂದ ಆಲ ಇಜ್ಜಿ ಬದಲಾದ ನಿಕುಲು ನಲ್ಲ ಅರೆದ್ದು ನಾನಾತ ಪಡೆಪರು. ಮನುಷ್ಯರು ದಾನ ಪುಣ್ಯ ಮಲ್ಪಿರು ಇಂದೇತ ಫಲ ಎಂಕ್ಲೆಗೆ ನನಂಜಿ ಜನ್ಮಡು ತಿಕ್ಕುನು ಬಂದು ತಿಳಿಯುವರು. ಅಕ್ಲೆಗೆ ಅಲ್ಪಕಾಲ ಕ್ಷಣ ಭಂಗುರ ಸುಖ ತಿಕ್ಕೊಂಡು ಭಲೆ ನನಂಜಿ ಜನ್ಮಡು ತಿಕ್ಕುನು ಅಂಡ ಅವು ತಿರ್ತಿ ಜಪ್ಪು ನಂಚಿನ ಜನ್ಮಡೆ ತಿಕ್ಕುನು ಏನೇನಿ ಜತ್ತೊಂದೇ ಬರ್ಪಿರತ್ತೆ. ಇತ್ತೆ ನಿಕುಲು ಇಂಚಿನ ಮಾತೇನು ಮಲ್ಪರೋ ಅವು ಏರುಣ ಕಲೆಟ್ಟು ಪೋಯರಗಾದು ಮಲ್ಪರು ಕರ್ಮದ ಫಲ ಬಂದು ಮನ್ಪಿರತ್ತೆ. ಆತ್ಮಗೂ ಕರ್ಮದ ಫಲ ತಿಕ್ಕನು. ಈ ಲಕ್ಷ್ಮೀನಾರಾಯಣ ರೇಗ್ಲ ಸಹ ಕರ್ಮದ ಫಲನೇ ತಿಕ್ಕದತ್ತೆ. ಬೇಹದ್ದದ ಬಾಬರ್ದು ಬೇಹದ್ದದ ಫಲ ತಿಕ್ಕುನು. ಭಕ್ತಿನ ಇಂಡೈರೆಕ್ಟ್ ಫಲ ತಿಕ್ಕುನು. ಡ್ರಾಮಡು ನಿಗತಿಯಾದಂಡು ಇಂದು ಸಹ ಮಲ್ತದು ಮಲ್ತಿನ ನಾಟಕ ಆದಂಡು ನಿಗ್ಲೆ ತೆರಿದಿನ ಎಂಕ್ಲು ಕಲ್ಪಡ್ದು ಬೊಕ್ಕ ಬತ್ತದು ಬಾಬರ್ದು ಬೇಹದ್ದದ ಆಸ್ತಿನ ಪಡೆಪಾವು. ಬಾಬಾ ಎಂಕ್ಲೆಗಾದ ಶಾಲೆಯನ್ನು ಕಟ್ಟವಿರು ಅವು ಮಾತಲ ದೈಹಿಕ ಶಾಲೆ ಅದನ್ನು ಒಯ್ನು ಬೇತೆ ಬೇತೆ ಪ್ರಕಾರದ್ದು ಅರ್ಧ ಕಲ್ಪ ಓದೊಂದು ಬೈದರು. ಇತ್ತೆ ಬಾಬಾ 25 ಜನ್ಮಗಾದ ಮಾತ ಅದಕ್ಕೊಂದು ದೂರ ಮಲ್ಪೆರ ಓದುವರು. ಅಲ್ಪ ರಾಜಧಾನಿ ಉಪ್ಪುನು ಐಟು ನಂಬರ್ ವಾರಂತೂ ಬತ್ತದೇ ಬರ್ಕರು. ಎಂಚ ಮುಲ್ಪಲ ಸಹ ರಾಜರಾಣಿ ಮಂತ್ರಿ ಪ್ರಜೆ ಎಂಚಿನಕಲು ಮಾತೆಲ್ಲ ನಂಬರ್ ವಾರುಪ್ಪೇರು. ಮಕ್ಕಳು ಪರತು ಪ್ರಪಂಚದುರ್ಲೆರು ಅಂಡ ಹೊಸ ಪ್ರಪಂಚಡು ಮಸ್ತ್ ಕಡಿಮೆ ಚೆನ್ನ ಸಂಖ್ಯೆ ಉಪ್ಪು ಮಸ್ತ್ ಸುಖ ಉಪ್ಪುಂಡು ನಿಕ್ಲು ವಿಶ್ವದ ಮಾಲೀಕಾದುಪ್ಪರು ರಾಜ ಮಹಾರಾಜರು ಇತ್ತಿದುಪ್ಪರು. ಅಕುಲು ಏತೊಂಜಿ ಖುಷಿನಾಚರಣೆ ಮಲ್ಪೇರು ಅಂಡ ಬಾಪ ತೆರಿಪೇರು. ಅಕಲು ಮಾತೆಲ್ಲ ತಿರ್ತಿ ಜಪ್ಪೊಡೆ ಅಪ್ಪನು ಮಾತೆಲ್ಲ ತಿರ್ತಿ ಜಪ್ಪೇರು. ದೇವತೆಲ್ಲ ಕಲೆಕುಲ್ಲ ಸಹ ನಿಧಾನ ಅದು ಕಡಿಮೆ ಅಪ್ಪನು ಅಂಡ ಅಲ್ಪ ರಾವಣ ರಾಜ್ಯನೇ ಉಪ್ಪುಜಿ ಐನದವರ ಸುಖನೆ ಸುಖ ಒಪ್ಪುಂಡು ಮುಲ್ಪ ರಾವಣ ರಾಜ್ಯ ಉಂಡು ನಿಕ್ಲು ಎಂಚ ಏರೂರು ಅಂಚೆನೆ ಜಪ್ಪರು ಆತ್ಮಲು ನಾಮರೂಪನು ಧಾರಣೆ ಮಲ್ತೊಂದು ತಿರ್ಚಿ ಜತ್ತು ಬೈದೇರು. ಡ್ರಾಮ ಪ್ಲಾನಾನುಸಾರ ಕಲ್ಪದ ಪಿರೋದ ತರ ತಿರ್ತಿ ಜತ್ತು ತವ ಪ್ರಧಾನ ಅದು ಬಿಡ್ತೇರು. ಕಾಮ ಚಿತೆಯನ್ನು ಏರು ನೆರೆದವರನ್ನೇ ದುಃಖ ಶುರು ಹಾಕೊಂಡಿತ್ತೆ ಅತಿ ದುಃಖ ಉಂಟು ಕೂಡ ಸುಖ ಧಾಮುಂಡು ಅತಿ ಸುಖ ಉಪ್ಪುಂಡು ನಿಕ್ಲು ರಾಜ ಋಷಿಯಾದುಲ್ಲರು ಆ ಸನ್ಯಾಸಿನ ಹಠಯೋಗವಾದ ನಿಕುಲು ಏರ್ನೊಟ್ಟಿಗೆ ಅಂಡಲಕ್ಕೇನ್ಲೆ ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯನು ತೆರೆಯೊಂದರ ಹಿಂದೆ ಅಕ್ಕಲು ಇಜ್ಜಿ ಬಂದು ಪಣದು ಬಿಡಿಪೀರು ಐದವರ ಏರು ಕೇನು ಇರೋ ಅಕ್ಕಲು ತೆರೆಯೋನು ತಾನೇ ತೆರೆಯೊಂದಿಸಿ ಪಂದಿತ್ತನ್ನ ಬೇತಗ್ಲಿ ನೆಂಚಾಕಿ ಅಲ್ರಿ ಸಾಧ್ಯ ನಿಗ್ಲೆ ತೆರಿದಿನ ಋಷಿ ಮುನಿ ಇಂಚಿನಕಲು ಸಹ ತ್ರಿಕಾಲದರ್ಶಿ ಆದಿಚ್ಚಿ ಬಾಬಾ ಇಂಕ್ಲಿನ ತ್ರಿಕಾಲದರ್ಶಿಯಾದ ಮತ್ತೊಂದು ಈ ಬಾಬಾ ಏರು ವಿಶ್ವದ ಮಾಲೀಕಾದುಲ್ಲರೋ ಮೇರೆಗ್ಲ ಸಹ ಜ್ಞಾನ ಇಜ್ಜನು. ಈ ಜನ್ಮಟ್ಲ ಅಜ್ಪ ವರ್ಷದ್ದು ಮುಟ್ಟಲ ಜ್ಞಾನ ಇಜ್ಜನು.
ಪಂಬೇರಡ ಪಾಪ ಪ್ರವೇಶ ಮಾಡ್ತಿರೋ ಅಪ್ಪಗೊರ್ದು ನಿಧಾನವಾದ ಮಾತೆಲ್ಲ ತಿರುಪಾನ್ ಹೋಗ್ಬಿರು. ಭಲೆ ಕೆಲವರು ನಿಶ್ಚಯದ ಬುದ್ಧಿ ದಕ್ಲಾದಪ್ಪಿರು. ಆಂಡಲ ಸಹ ಮಾಯೆ ಮಸ್ತ್ ಜನನು ಬೂರ್ಪವನಪ್ಪನು. ಬಾಬಾ ಪುದರ್ನು ಪನ್ಪುಜೇರು ದೇಪಂಡ ನಿರಾಶವಾದಿಯಾದ ಬಿಟ್ಪಿರು. ಮಾತೆನ್ನಲ ಸಮಾಚಾರ ಅಂತೂ ಬರ್ಪಣತ್ತಿ ಹಾಲು ಸಂಘವನ್ನು ಸೇರಿ ರತ್ತನ ಹೊಸತಾದ ಮದುವೆ ಮಲ್ಪನಕನ ಅತ್ತನ ಮದ್ಮೆ ಅಪನಕನ ಜೊತೆ ಸಂಘ ಆಟ ಪಂದಿತ್ತನ ಚಂಚಲಾದ ಬಿಡ್ಪಿರು. ಎಂಕ್ಲು ಮದ್ಮೆ ಮಲ್ತನಂದೆಪ್ಪರೆ ಆಪುಜಿ ಬಂದು ಪನ್ಪಿರು. ಎಡ್ಡೆ ಮಹಾರಥಿಯುಳ್ಳ ಪ್ರತಿನಿತ್ಯಲ ತರಗತಿಗೆ ಬರ್ಪುನಕಲು ಕೆಲವು ಸಾರಿ ಮುಲ್ಪೊಗುಲ ಪಂಡ ಮಧುವನಕು ಬತ್ತು ಬಿಡ್ಪಿರು ಪೊತ್ತೇರು. ಅಂಚಿನಕಲೆಲ್ಲ ಮಾಯಿ ರೂಪಿ ಮಸಲೆ ಪತ್ತೊಂದು ಇಂಚ ಮಸ್ತ್ ಪ್ರಕರಣಗಳು ನಡತೊಂದು ನಲ್ಲ ಮದ್ಮೆ ಮಲ್ತೊಂದಿಜ್ಜಿರು ಅಂಡ ಮಾಯೆ ಅಕ್ಲೇನು ನುಂಗುಡು ಪಂಡ ಸ್ತ್ರೀ ರೂಪಿ ಮಾಯೆ ಸೆಲೆತ ಅವಂದುಪ್ಪುಂಡು. ಅಕ್ಲು ಮೊಸಲೆದ ಬಾಯಿಡು ತಿಕ್ಕಿದು ಬುಡ್ದಿರು ಕೂಡ ನಿಧಾನವಾದವು ನುಗ್ದು ಬಿಡ್ಕೊಂಡು ಕೆಲವರು ಜೋಕ್ಲಟಿಗೆ ಮಲ್ಪೆ ರತ್ತಂಡ ತೂವೊಂದಿತ್ತೆ ಲೆಕ್ಕನೆ ಚಂಚಲಾದ ಬಿಡ್ಪಿರು. ಎಂಗ್ಲು ಮಿತ್ತಿರ್ದು ವರಾಣೆ ತಿರ್ತಿಜ ಬೂರ್ದು ಪೋಪ ಪನ್ಪನೆಯನ್ನು ತೆರಿಯುವನೀರು. ಬಾಬಾ ಪನ್ಪೆರು ಮುಕ್ಕಲು ಮಸ್ತ್ ಎಡ್ಡೆ ಬಾಲೆ ಅದುರ್ಲಿರು. ಪಾಪ ಮಾಯಿಗೆ ವರ್ಷಾದ ಬಿಡಿಯರು. ಬಾಬಾ ಅಂತೂ ಜೋಕ್ಲಿಗೆ ಸದಾ ಇನ್ನೇನೇ ಬರಪೇರು. ಜೋಕ್ಲೆ ಬ್ರಾಹ್ಮಣ ಜೀವನಡು ಅಮರಾದುಪ್ಪುಲೆ ಒಲ್ಪಲ ಮಾಯದ ಪ್ರಭಾವ ಬೂರಂದಪ್ಪಳು. ಶಾಸ್ತ್ರೊಡ್ಲ ಕೆಲವೊಂದು ಪಾತ್ರೆಗಳುಂಡಿ ಈ ಪಾತ್ರೆಗಳು 5 ಪಕ್ಕ ಗಾಯನ ಮಲ್ಪನು. ಐನಿಡ್ದವರ ನಿಕ್ಲು ಪುರುಷಾರ್ಥ ಮಲ್ಪರು. ಒಲ್ಪಲ ಮಾಯ ರೂಪಿ ಮಸಲೆ ನಿಂಗದು ಪಾಡ್ಲೆ ಕಾಯರಬಲ್ಲಿ ಮಾಯ ಬೇತೆ ರೂಪದ್ದು ಪತ್ತನುಂಡು. ಮೂಲ ಪಾತೆರ ಕಾಮ ಮಾ ಶತ್ರು ಆದುಂಡು ಇಂದಿರ್ದು ಮಸ್ತ್ ಸಂಭಾಲನೆ ಮಲ್ತೊಂಡ ಪತಿತ ಪ್ರಪಂಚದ ಪಾವನ ಪ್ರಪಂಚ ಚಾಪನ ಪನ್ಪನೆ ನಿಕ್ಲು ತೂಪರ ಇಂದಿಟ್ಟು ತಬ್ಬಿ ಬಾಪನ ಪಾತ್ರನ ಇಜ್ಜಿ ಕೇವಲ ನಿಕ್ಲಿನ ಆತ್ಮ ಅಂದು ತೀರಿದ ಬಾಬನು ನೆನಪುಕೊಂಡಿದ್ದವರ ಮಾತದುಕ್ಕಲು ದೂರಾದ ಬಿಡ್ತು. ಬಾಬನೆ ಪತಿತ ಪಾವನ ಆದುರ್ಲಿರು. ಇಂದು ಯೋಗ ಬಲವಾದುಂಡು. ಭಾರತದ ಪ್ರಾಚೀನ ರಾಜಯೋಗ ಮಸ್ತ್ ಪ್ರಸಿದ್ಧ ಆದುಂಡು. ಕ್ರೈಸ್ತಗ 3000 ವರ್ಷದ ಸುರುಕು ಸ್ವರ್ಗೆತ್ತನ ಬಂದು ಪನ್ಪೆರು. 5 ಅವಶ್ಯವಾದ ಬೊಕ್ಕ ಹೂವೆ ಧರ್ಮ ಇಜ್ಜೆನು ಈತ ಸಹಜ ಪಾತ್ರರಾದುಂಡ ತೆರಿಯೊಂದಿಸಿರು. ನಿಗ್ಲಿತ್ತೆ ತೆರೀದರು. ಆ ರಾಜ್ಯನು ಕೂಡ ಸ್ಥಾಪನೆ ಮಲ್ಪನ ಬಾಬಾ ಬೈದ್ಯರು. 5,000 ವರ್ಷದ ಸುರುಕುಲ ಸಹ ಶಿವ ಬಾಬಾ ಬೈದ್ಯರು. ಅವಶ್ಯವಾದ ಎಂಚ ಈತ ಜ್ಞಾನನು ಕೊರೊಂದುಲ್ಲಿರೋ ಅವೇ ಇಂದು ಈ ಜ್ಞಾನನು ಕಲ್ಪದ ಪಿರೋಡ್ಲ ಕೊಡ್ತಿರು. ಸ್ವಯಂ ಬಾಬನೆ ಪನ್ಪೇರು ಯಾನು ಕಲ್ಪ ಸಂಗಮಡು ಸಾಧಾರಣ ಶರಡು ಬತ್ತದು ರಾಜಯೋಗರು ಕಲ್ಪ ನಿಕ್ಲು ರಾಜ ಋಷಿಯಾದುಲ್ಲಾರು ಸುರುಕು ಆದಿಜ್ಯ ನಿತ್ಯ ಬಾಬಾ ವೈದ್ಯರು. ಆಯ್ನೆಡ್ದವರ ನಿಕ್ಲು ಬಾಬನ ಕೈತಲಿದ್ದ ಉಲ್ಲಾರು ಓದುವರು ಸ್ಥೂಲ ಸೂಕ್ಷ್ಮ ಸೇವೆನ ಮಲ್ಪರು. ಭಕ್ತಿ ಮಾರ್ಕೊಟ್ಲ ಸರ್ವಿಸ್ ಮಲ್ಪೇರು. ಬೊಕ್ಕ ಗ್ರಾಸ್ತವನ ಸಂಭಾರಣೆ ಮಲ್ಪೇರು. ಬಾಬಾ ತೆರಿಪೇರು ಇತ್ತೆ ಭಕ್ತಿ ಮುಕ್ತಾಯ ಅಂಡು ಜ್ಞಾನ ಸುರುವಾಪನು. ಯಾನು ಜ್ಞಾನ ಹೊಡೆದು ಸದ್ಗತಿ ಕೊರ್ರೆ ಬರಪೆ ಬಾಬಾ ಎಂಕ್ಲೇನು ಪಾವನಾದ ಮಲ್ತೊಂದುಲ್ಲೇರು ಪಣ್ಪನ ಸಹ ನಿಕ್ಲ ಬುದ್ಧಿರುಂಡು. ಬಾಬಾ ಪನ್ಪೇರು ಡ್ರಾಮಾನುಸರಣೆಗಳಿಗೆ ಮಾರ್ಗಂ ತೆರಿಪೇರು ಬೈದೆ. ಶಿಕ್ಷಕರು ಓದವಿರು ಗುರಿ ದೇಹಲ ಎದುರುಂಡು. ಇಂದು ಸರ್ವಶ್ರೇಷ್ಠ ವಿದ್ಯೆಯಾದುಂಡು ಎಂಚ ಕಲ್ಪದ ಪಿರೋಟ್ಲ ತೆರಿಪದಿರ ಐನೇ ತೆರಿಪೊಂದುಪ್ಪಿರು. ಈ ಸೃಷ್ಟಿ ಚಕ್ರ ಟಿಕ್ ಟಿಕ್ ಬಂದು ನಡತೊಂದುಪ್ಪುಂಡು. ಕ್ಷಣ ಪ್ರತಿ ಕ್ಷಣ ಹೂವು ಕಳೆದುಕೊಂಡು ಅವು ಕೂಡ 5,000 ವರ್ಷದ ಬೊಕ್ಕ ಪುನರಾವರ್ತನೆ ಹಾಕೊಂಡು ದಿನಕ್ಕೂ ಕಲಿಯೊಂದು ಹೋಗ್ಕೊಂಡು ಈ ವಿಚಾರಗಳು ಬೊಕ್ಕ ಎರ್ನ ಬುದ್ಧಿರ್ಲ ಹಚ್ಚಿ ಸತ್ಯ ತ್ರೇತ ದ್ವಾಪರ ಕಲಿಯುಗ ಕಳೆದುಕೊಂಡು ಅವು ಕೂಡ ಪುನರಾವರ್ತನೆ ಹಾಕೊಂಡು ಈತ ಹೂ ಕಳೆಯನ್ನು ಬಂದು ಕಲ್ಪದ ಪಿರೋಡು ಇಂಚಿನ ಕಳೆದಿತ್ತನೋ ಅವೇ ಕಳೆಂಡು ನನ್ನ ಕೆಲವೇ ದಿನಕ್ಕುಲುಂಡು ಮನುಷ್ಯರು ಲಕ್ಷಾಂತರ ವರ್ಷಲು ಬಂದು ಪನ್ಪೇರು. ಅಕ್ಲ ಹೋಲಿಕೆಡು ನಿಕಲು ಪನ್ಪರು. ನನ್ನ ಕೆಲವೇ ಗಂಟೆಲು ಓರಿದನು ಇಂದು ಸಹ ಡ್ರಾಮಡು ನಿಗದಿಯಾದನು. ಏಪ ಪರತ ಪ್ರಪಂಚಗೂ ಸೂಬುರುಂಡು ಅಪ್ಪಗ ಜಾಗೃತ ಆಪೇರು. ಆಂಡ ಟೂ ಲೇಟ್ ಆದ ಬಿಡ್ಕೊಂಡು ಐನರ್ದವರ ಬಾಬಾ ಪುರುಷಾರ್ಥ ಮಲ್ತೊಂದೊಪ್ಪೇರು. ಜೋಕ್ಲೆ ತಯಾರಾಲೆ ಕುಲುಲೆ ಶಿಕ್ಷಕರು ಟೂ ಲೇಟ್ ಬಂದು ಪನ್ಪಲೆ ಕಾಯರಬಲ್ಲಿ ಅನುತ್ತೀರ್ಣಪನಕಲು ಮಸ್ತ್ ಪಶ್ಚಾತ್ತಾಪ ಪಡಪೇರು. ಎಂಗ್ಲವು ಇಡೀ ವರ್ಷ ವ್ಯರ್ಥವಾದ ಪೂರ್ಣ ಬಂದು ತೆರಿಯುವುದು. ನಲ್ಲ ಕೆಲವರು ಓದೊಂದೆತ್ತ ನೆಂಚಿನಾಪುನು ನಿಗ್ಲು ಜೋಕ್ಲಂತೂ ಇಂದೇಟು ಮಸ್ತ್ ಸ್ಟ್ರಿಕ್ಟ್ ಆದಪ್ಪು. ಎಂಕ್ಲಂತೂ ಬಾಬಾರ್ದು ಪೂರ್ಣ ಆಸ್ತಿಂದನು. ನಿಗ್ಲಿನ ಆತ್ಮ ಅಂದು ತೆರೆದು ಬಾಬನು ನೆನಪು ಮಲ್ಪಡಾಪುನು ಇಂದೇಟು ಓಬಿ ಕಷ್ಟ ಎತ್ತಂಡ ಬಾಬನೊಟ್ಟಿಗೆ ನೋಡಿ ಇಂದು ಈ ಮುಖ್ಯ ಪಾತ್ರರಾತನು. ಬಾಬಾ ಇನಿಕ್ 5,000 ವರ್ಷದ ಮಿತ್ತಲ ಪಂಡ ವರ್ಷದ ಸುರುಕ್ಲ ಸಹ ತೆರಿಪದೇರು. ಜೋಕ್ಲಿ ಏನನ್ನು ಒರಿಯನೇ ನೆನಪು ಮಲ್ಪಲೆ ಪತಿತ ಪಾವನೆಯಾನ ಅದುಲ್ಲೆ ಕೃಷ್ಣ ಮಾತೆರ್ನಲ ಅಪ್ಪತ್ತು ನಿಕ್ಲು ಶಿವ ಬೊಕ್ಕ ಕೃಷ್ಣನ ಪೂಜಾರ್ಲೆಗ್ ಈ ಜ್ಞಾನವನ್ನು ತೆರಿಪಲೆ
ಆತ್ಮ ಪೂಜ್ಯಾದಿಜ್ಜನ್ ಬಂದಿತ್ತಂದ ಎತಾಂಡಲ ತರೆಹಾಲು ಮಲ್ತೊಲ್ಲೆ ಅಕ್ಲೆಗ್ ಅರ್ಥ ಆದೊಪ್ಪುಜಿ ಈತೆ ನಾಸ್ತಿಕ ಆದುಪ್ಪಿರು ಬಹುಶಃ ದುಂಬು ಪೊಯ್ಲೆಕನೆ ಆಸ್ತಿಕಾಯರ ಸಾಧ್ಯ ತಿರಿವಲ್ಲೆ ಎರಾಂಡಲ ಮದುವೆ ಮಲ್ತೊಂದು ತಿರ್ತಿಗೆ ಬೂರೇರಿಂದಿತ್ತಂದ ಅಕ್ಲು ಕೂಡ ಬತ್ತದ ಜಾನ ತಂದು ದುಂಬು ಪೋಲಿ ಅಂಡ ಆಸ್ತಿ ಮಸ್ತ್ ಕಡಿಮೆ ಆಪುಂಡು ದೇಪಂಡ ಬುದ್ಧಿಡು ಬೇತಕಲ ನೆನಪು ಕುಲ್ಲುಂಡು ಐನು ದೆಪ್ಪುನೆಟ್ಟು ಮಸ್ತ್ ಕಷ್ಟ ಆಪುಂಡು ಸುರುಕು ಸ್ತ್ರೀನ ನೆನಪು 5 ಬೊಕ್ಕ ಜೋಕುಲ ನೆನಪು ಬರ್ಪುಂಡು ಜೋಕ್ಲಿಗಂತೂ ಸ್ತ್ರೀನ ನೆನಪು ಮಸ್ತ್ ಸೆಲೆಂಡು ದೇಪಂಡ ಮಸ್ತ್ ಸಮಯದ ನೆನಪತ್ತೆ ಜೋಕ್ಲಂತೂ 5 ಬೊಕ್ಕ ಆಪಿರು ಕೂಡ ಮಿತ್ರ ಸಂಬಂಧಿ ಮಾಮನ ಇಲ್ಲದ ನೆನಪು ಬರ್ಪುಂಡು 5ರ ಸುರುಕು ಸ್ತ್ರೀ ಏರು ಮಸ್ತ್ ಸಮಯ ಜೊತೆ ಕೊಡ್ತಿರೋ ಆಕಲ ನೆನಪು ಅವೇ ರೀತಿ ಎಂಕುಲು ದೇವತೆಲ್ನ ಜೊತೆ ಮಸ್ತ್ ಸಮಯ ಇತ್ತ ಬಂದು ನಿಕ್ಲು ಪನ್ಪರು ಶಿವಬಾಬನ ಜೊತೆ ಮಸ್ತ್ ಸಮಯದ್ದು ಪ್ರೀತಿ ಉಂಡು ಬಂದು ಪನ್ಪುಜೇರು ವಾ ಬಾಬಾ 5,000 ವರ್ಷದ ಸುರುಕ್ಲ ಸಹ ಎಂಕ್ಲೇನು ಪಾವನಾದ ಮಲ್ತಿರು ಕಲ್ಪಲ ಬತ್ತದ ಎಂಕ್ಲ ರಕ್ಷಣೆ ಮಲ್ಪಿರು ಐನ್ಯರ್ದವರನ್ನೇ ಅರೆಗೆ ದುಃಖಹರ್ತ ಸುಖಕರ್ತ ಬಂದು ಮಲ್ಪಿರು ನಿಕಲ ಬುದ್ಧಿಯೋಗ ಮಸ್ತ್ ಸ್ಪಷ್ಟವಾದಿತ್ತು ಬಾಬಾ ತಿರುಪೇರು ನಿಕಲು ಈ ಕಣ್ಣೀರು ದೆಂಚಿನ ಮಾತ ತೂಪರೋ ಮಾತಲ ಸ್ಮಶಾನ ಎರಡು ಎಂಕ್ಲಿತ್ತೆ ಸಂಗಮೆ ಗೊಟ್ಟುಳ್ಳರು ಅಮರಲೋಕ ಬರೆಂಡು ಎಂಕ್ಲಿತ್ತೆ ಪುರುಷೋತ್ತಮರೇ ಪುರುಷಾರ್ಥ ಮಾತಂದುಳ್ಳರು ಇಂದು ಕಲ್ಯಾಣಕಾರಿ ಪುರುಷೋತ್ತಮ ಸಂಗಮೆಗೋವಾದುಂಡು ಪ್ರಪಂಚದ ಎಂಚೆಂಚಿನ ಆಪಣ ಪನ್ಪೆ ನಿಕಲು ತೂವಂದು ಉಡ್ತಾರೆ ಈತೆ ಬಾಬಾ ಬೈದ್ಯರು ಐನದವರ ಪರತ ಪ್ರಪಂಚ ಸಮಾಪ್ತಿ ಆಪಂಡು ದುಂಬು ಪೊಯ್ಲೆಕ್ಕನೆ ಮಸ್ತ್ ಜನಕ್ಕಿಂದು ಗಮನಕ್ಕೆ ಬರ್ತದೆ ಅವಶ್ಯವಾದ ಏರೋ ಗುಪ್ತ ರೂಪಡು ಬೈದ್ಯರು ಪ್ರಪಂಚನ ಪರಿವರ್ತನೆ ಮಲ್ತೊಂದುಳ್ಳರು ಇದು ಅವೇ ಮಹಾಭಾರತ ನಡೆಯಾದುಂಡು ನಿಗುಲ ಸಹ ಎತ್ತೊಂಜಿ ಬುದ್ಧಿವಂತ ಆದುಳ್ಳರು ಇನ್ನು ಮಸ್ತ್ ಬಂಧನ ಮಲ್ಪನ ಪಾತ್ರರಾದುಂಡು ತಮ್ಮ ಶ್ವಾಸಲ ಸಹ ವ್ಯರ್ಥವಾದ ಕಲೆಯರ ಬಲ್ಲಿ ದಯಪಂಡ ಅನೇಕಲಿಗೆ ತಿಳಿದುಂಡು ಶ್ವಾಸಲ ಜ್ಞಾನೋರ್ದೇ ಸಫಲವಾಗುಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಬೋದು ತಿರುಗಿದ ದಿಕ್ಕಿನ ಜೋಕುನ ಪ್ರತಿ ಮಾತಾಪಿತ್ತ ಬಾಪ್ತಾದ ನೆನಪು ಪ್ರೀತಿ ಮುಖ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸರ ವಂಚಿ ಮಾಯರದ ದೂರ ಇರೆ ಸಂಘ ದೋಷದ್ದು ನಿಕ್ಲೇನು ಮಸ್ತ್ ಸಂಭಾಲನೆ ಮಲ್ಪಡಾಪುಂಡು ತನ್ನ ಬುದ್ಧಿಯೋಗವನ್ನು ಸ್ಪಷ್ಟವಾದ ದೀವೊಂಡು ಶ್ವಾಸವನ್ನು ವ್ಯರ್ಥವಾದ ಕಲೆಗೊಂಡ ಬಲ್ಲಿ ಜ್ಞಾನವರದು ಸಫಲವಂತವನ್ನಾಪುಂಡು ರಡ್ಡು ಸಮಯ ತಿಕ್ಕಂಡ ಯಾವ ಯೋಗ ಬಲವನ್ನು ಜಮಾ ಮಲ್ಕೊಂಡ್ರೆ ಆತ್ಮಿಕ ಡ್ರಿಲ್ ಅಭ್ಯಾಸ ಮಲ್ಕೊಂಡು ಇತ್ತೆ ಹೂವೆ ಪೊಸ ಬಂಧನನು ಮಲ್ತೊಂಡ್ರೆ ಬೆಲ್ಲು ವರದಾನ ಬಾಬನ ಛತ್ರಛಾಯದ ಅನುಭವದ ಮೂಲಕ ವಿಘ್ನ ವಿನಾಶಕನ ಡ್ರಿಲ್ನ ದೇತೊನ್ನ ಅನುಭವಿ ಮೂರ್ತಿ ಭವ ಒಲ್ಪ ಬಾಬನ ಜೊತೆ ಉಂಡು ಅಲ್ಪ ಏರದಾಲ ಮಲ್ಪೆರ ಸಾಧ್ಯ ಈ ಜೊತೆತ ಅನುಭವನೆ ಛತ್ರಛಾಯದ ಗುರ್ತುಂಡು ಬಾಪ್ತಾದ ಸದಾ ಜೋಗುಲ ರಕ್ಷಣೆ ಮಲ್ತದೆ ಮಲ್ಪೇರು ಪರೀಕ್ಷೆಲು ಬರ್ಪುಂಡು ನಿಕುಲು ಅನುಭವಿಯಾದ ಆಯರೆಗಾದು ಐನರ್ದಾರ ಸದಾ ತಿರಿಯು ನೋಡು ಈ ಪರೀಕ್ಷೆ ದುಂಬುದ ಕ್ಲಾಸ್ಗೂ ಆಯರೆಗಾದು ಬರ್ಪುಂಡು ಹಿಂದಿರ್ದೆ ಸದಾ ಸುಖಕ್ಕಾಗದ ವಿಘ್ನ ವಿನಾಶಕ ಡಿಗ್ರಿ ಹತ್ತನ್ನ ಅನುಭವಿ ಮೂರ್ತಿಯಾಪನ ವರದಾನ ತಿಕ್ಕದು ಬಿಡ್ಕೊಂಡು ಒಂಜು ವೇಳೆ ಇತ್ತೆ ದಾದಾಂಡಲ ಒಂತೆ ವಿಘ್ನವನ್ನು ಪಾಡಿರಿಂದಿತ್ತನ ನಿಧಾನವಾದ ಮನ್ಪೆಂದೆ ಆದು ಬಿಡ್ಪೇರು ಸ್ಲೋಗನ್ ಏರು ಸಮಯದ ಸಹಯೋಗಿ ಅದು ರಕ್ಲೆಗೆ ಒಂಜೆಗೆ ಪದಮದತ್ತ ಫಲ ತಿಕ್ಕದು ಬಿಡ್ಕೊಂಡು ಅವ್ಯಕ್ತ ಸೂಚನೆ ಇತ್ತೆ ಸಂಪನ್ನಾತನ ಕರ್ಮಾತೀತಾಪನಿಟ್ಟು ತತ್ಪರಾಲೆ ಎಂಚ ತೂಪು ನಾವು ಕೇನ್ನವು ಪನ್ಪು ನಾವು ಈ ವಿಶೇಷ ಕರ್ಮ ಸಹಜ ಅಭ್ಯಾಸಡು ಬೈದನು ಅಂಚನೆ ಕರ್ಮಾತೀತಾಪನ ಸ್ಟೇಜ್ ಪಂಡ ಕರ್ಮವನ್ನು ಸಂಕ್ಷಿಪ್ತ ಅನುಪನಂಚನ ಶಕ್ತಿದ ಕರ್ಮಾತೀತ ಒಂಜೆ ಅದೊಂದು ಕರ್ಮ ಅಧೀನ ಸ್ಟೇಜ್ ನನಂಜೆ ಅದೊಂದು ಕರ್ಮಾತೀತ ಪಂಡ ಕರ್ಮ ಅಧಿಕಾರಿ ಸ್ಟೇಜ್ ಚೆಕ್ ಮಾಡ್ತೊಲ್ಲೆ ಎನ್ನ ಕರ್ಮೇದ್ಯಾಜಿ ಸ್ವರಾಜ್ಯಾಧಿಕಾರಿ ರಾಜ್ಯರ್ನ ರಾಜ್ಯ ಕಾರೋಬಾರ್ ಸರಿಯಾದ ನಡಪುಂಡೆ. ಓಂ ಶಾಂತಿ.